ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನಿ ಸಂಡೇ ಎಂಕುಲ್ ಬೈದಿನಿ ಕರಾವಳಿ ಉತ್ಸವಗ್. ಕರಾವಳಿ ಉತ್ಸವ ಶುರು ಆದು ಒಂತೆ ದಿನ ಆತಂಡು ಬಟ್ ನಮಕ್ ಇನಿ ಪುರ್ಸೊತ್ತಿಕ್ಕಿನ ಇಡೆಗ್ ಬರರೆ ಫಸ್ಟ್ ನಿಕುಲ್ ತೂವೋಡು ಈ ಜನಕ್ಲೇನು ಇನಿ ಸಂಡೇ ಆಯ್ನ ಕಾರಣ ಫ್ಯಾಮಿಲಿ ಸಮೇತ ಜೋಕುಲೇನು ಮಾತಲ್ಲೇ ತಂದು ಇಡೆಗ್ ಬೈದೇರು ಒಂಜಿ ಖುಷಿ ಆತೆ ಒಂದೆನ್ ತೂವರೆಗ್ ಅಂದು ಈತ್ ಜನ ಸೇರ್ದೇರು. ಬಟ್ ನಿಕಲೆ ನಾನು ಉಲಾಯ್ಲೆ ಎತ್ತೊಂದು ಪೋಪೆತ್ತೆ ಏತ್ ಜನ ಉಲ್ಲೇರು ದಾದ ಮಾತ ಉಂಡು ಇನ್ ಡೀಟೇಲ್ ಅದು ನೀಟ್ ಅದು ತೊಚ್ಪಾವೆ ಅಂಚನೆ ಈ ಸಲ ಕರಾವಳಿ ಉತ್ಸವ ಉಂಡತೆ ತೂಪುನಂಚಿನ ವಿಷಯ ಸುಮಾರುಂಡು. ಸೊ ವಿಡಿಯೋನ ಎಂಡ್ ಮುಟ ಮಿಸ್ ಮಲ್ಪಂದೆ ತೂಲೆ ಒಂದು ಟಿಕೆಟ್ಸ್ ದೆ ತೊಂದರೆ ಈ ಕ್ಯೂ ಉಂಡತೆ ಗೇಟ್ ಕ್ರಾಸ್ ಆದು ರೋಡ್ ಮುಟ ಪೋತುಂಡು. ಈ ಕ್ಯೂಟ್ ಎನ್ ಹಸ್ಬೆಂಡ್ ಪಾಪ ಒರಿಯೇ ಒಂದು ಟಿಕೆಟ್ ಪತ್ತೊಂದು ಬತ್ತೇರು ಪರ್ ಹೆಡ್ 100 rupees. ಸೊ ಬಲೆ ಲೇಟ್ ಮಲ್ಪನ್ ಬೊಚ್ಚೆ ಐತೆ ಸೀದಾ ನಮ್ಮ ಉಲಾಯ್ ಪೋಯಿ ತೂಕ ಕರಾವಳಿ ಉತ್ಸವನ. ನಾನು ಉಲಾಯ್ ರಶ್ ಉಂಡ ಅಂದೆನ್ನೆ ಓಪನ್ ಉಂಡಲ್ಲ ಯಾನಿ ಸಲ ಓ ರೈಡ್ಲ ಶರಾಬ್ ಏ ಅಂದಾದೆನ್ನೆ ಗೊತ್ತು ನಾವು ಫುಲ್ ರಶ್ ಉಂಡು ಡ್ಯಾಡೋಲ್ಲೆ ಇಂದುಲ ಗೇಮ್ ಬಾಲೆ ಆ ಚೊಂಬುನ್ ಬೂರ ಪೌಡ game you're playing. Oh my god. Murduji Tanish an idea only padengi paadu bullet molla glasses dikterala kali games isala kali gobbunane undi isala ande ಶಾಪ್ಸ್ ಅದೇ ಬಾಲೆ ಈ ಐಟ್ ಎಲ್ಲೆರಡು ಕುಲ್ಲರೆ ಪೂರ ಪೋಡಿ ಒಂದಿತ್ತ ಉಳ್ತೊಂದಿತ್ತ ಯಾನ್ ಕಾಪು ನಿಂಬೆ ಏಪಪ್ಪ ಕುಲ್ಲರೆ ಅಂದು ಒಕ್ಕ ಕುಲ್ಲಿಯ ಒಂಜಿ ಏಪು 4-5 years ಮುಟ ಬುಲ್ತುದೈ ಅಲ್ಲ ನೇಟು ಪೂರ ಕುಲ್ದು ಖುಷಿ ಟಿವಿ ಏಪ ಗೊಬ್ಬು ಅಂತ ಆತೊಂದಿತ್ತೆ ಸಲ ಓಪನ್ ಉಂಡು ಒಂಚೂರು ಶೆಕೆ ಕಡಿಮೆ ಇಂಚಿಂದ ಬೇಯ್ತೊಂದಿತ್ತು ಪ್ರತಿ ವರ್ಷ. ಅದು ಪ್ರೋಗ್ರಾಮ್ ಉಂಡಾ ಇತ್ತೆ ಅವ್ಳು ಜೋಕುಲ್ಡ ಡ್ಯಾನ್ಸ್ ಮಲ್ಪ ಒಂದುಲ್ಲ ಇರ್ಬಲ್ಲೆ Let's go.
How bale korpave? Tula. And now favorite kunafa zone. Ana mul enchopun kunafa gottuji. Enk baklava da kunafa ishta. Attodo. This is not baklava. This is just kunafa zone. And enk ee varshada Karavali Utsava mast ishta andu. Breathing space undu. Breathing space. ఏ ఉంటు బాలే ಅಲ್ಪ ಅಂಡರ್ ವಾಟರ್ ಫಿಶ್ ಟನಲ್ ಉಂಡು ಅಲ್ಪ ಅಂಡ ಐಕ್ ಪಿರಾ ಪೋರೆ ಪಿರಾ ಎಕ್ಸ್ಟ್ರಾ ₹100 ಕೊರೋಡು ನಮ್ಮ ತೂತಾತ ಮಸ್ತ್ ಸಲ ಇದಾದ ಆನಿಮಲ್ ಸೌಂಡ್ ಪೂರ ಬರ್ ಏ ಅಲ್ಪ ದಾದನು ಉಂಟು ಲೆಟ್ಸ್ ಗೋ ದಾಯ್ ಅಡೆ ಪೋಯಾ ಏನಾಡ್ ದೆಚ್ಚ ನಿಕ್ಕು ತಿನ್ನರೆ ಉಂಡ ಬೊಚ್ಚಿ ಮಲ್ಪೆ ಬೋಟ್ ತುಲ ಮೂಲ್ ಫಿಶ್ ಸ್ಮೆಲ್ಲೆ ಬರೋ ನೋಡು ಓ ಮೂಲ್ ಉಂಟಲ್ಲ ಫಿಶ್ದ ಶಾಪ್ ಯಾ ಸ್ಮೆಲ್ಲಿಂಗ್ ಯಮ್ಮಿ ಹೆಂಗ್ ಸತ್ಯ ಒಂದು ಮಾತದ ಆದ ಅನ್ಬೋದು ರುಚಿ ಬಾಲೆ ಕುತ್ತರಿಗೆ ನದಿ ಬದಿಯ ಮೀನು ಬೇಟೆಗೆ ಓ ಪೆಟ್ರೋಮ್ಯಾಕ್ಸ್ ಎಲಿಮರಾಯಿ ಗೋರ್ತಲೆ Yeah, I'm coming. Fish finder. Dadondu. Wait, Babu. ಅಲ್ಲ ಶೇಮಿಗೆ ಮಲ್ಪು ಮತ್ತು ಚಕ್ಕುಲಿ ಮಲ್ಪಿನ ಹುಡುಗೋಡು ಒಂದೆಪ್ಪು ಓಪನ್ ಮಲ್ಪಿಗೆ ಎಂಚೋಣ್ತಕ್ಕ ಒಂದು ಬಲ್ಬಾರಿ ಹಾಂ ಕುಚ್ಚ
ವೇಟ್ ಕಂದ ಎಂತೂ ಒಂದಿಲ್ಲ ದಾತನ ఒక ఐటెం అల్దిన బాస్కెట్ ఓకే లుక్ బై ఫోన్ ಮತ್ತೆ ನಾಮ ನಿರ್ದೇಶನ ಅದು ಪ್ರೇಮ್ ಈ ಶರಣ್ ದಾತನ ಉಲ್ಲ ಉಂಟು ಕೂಸುವಲ್ಲ ಸ್ವಲ್ಪ ಮಣ್ಣದ ಮಣ್ಣು ನಾವು ನೀರು ಹಾಕಿ ಡೆಮೋ ತಗೋತೀವಿ ನೀವು ಎಣ್ಣೆ ಹಾಕಿ ಬೂದಿಲ್ವ ಅದು ಬೂರು ಎಣ್ಣೆ ಬತ್ತಿ ಹಾಕಿ ಬಾಳೆ ನಮ್ಮ ಟೈಗರ್ದ ಬಾಯ್ದಲ್ಲಿ ಟೈಗರ್ದ ಬಾಯ್ತಲ್ಲ ಸ್ಟೆಪ್ಸ್ ಉಂಟು ಓಕೆ Oh my god. ಬುಂಡ ಕುಲೆ ತೋಂದುತ್ತೇಡಿ ಅಂಜಿಯ ಮಣ್ಣಾಗ ಬರ್ತದಿನ ಪಿರ ಮಣ್ಚಿನ ಜೋಚನೆಕ್ ಅಂದ್ ಪಿರ ಮಣ್ಚಿನ ಜೋಚ ತುಂಬ ಮಾಡುವೆ ಮೆತ್ತಡು ಕಾನ್ಸೆಪ್ಟ್ ಜೋಕುಲ್ ಪೋಡಿಯಂ ಯಾ ಬೇಕುಂಡು ಮಾತ್ರ ಎರಿಯ ಜೋಕುಲ್ ಪೋಡಿವೆ ಬಾಳೆ ಉಲ್ಲತ್ತ ಅಂದೆ ಎಂಕಿತ ಏನಪ್ಪ ಎತ್ತಿ ಎತ್ತ ಅಬ್ಬಾ ಇಡೀ ಬೇಗರ್ದು ಚಂಡಿ ಅಂತ ಅಬ್ಬಾ ಫ್ಯಾನ್ ಪಾಡ್ದಿರೋ ಅಬ್ಬಾ ಮರ ಉಂಟತ್ತ ಅಕ್ಕಳು ಬಿಡ್ತೀನಿ ನಮ್ಮೂನೆ ಒಂದು ಮರ ಇತ್ತಿನೇನಾ ಡಿಯರ್ ಇತ್ತಿನ ಮರನೇನಾ ತಂಪು ಶೋಕ ಆಗ್ತುಂಡು
ಓ ಬ್ರಿಡ್ಜ್ ನಿಮಿಷ ಮಿಂತು ಬರ್ತಾರೆ ಜಾಗ್ರತೆ ಜಾರು ತಿತ್ತು ಡೌನ್ ಉಂಟು ಜಾಗ್ರತೆ ಅಮ್ಮ ನರಸಿಂಹ ಪರ್ವತ ಕುರಿಂಜಲ್ ಪೀಕ್ಗೆ ఒక ನೇತ್ರಾವತಿ ಪೀಕ್ steps यानी तो शौक निकले करावली उत्सव तुझ पाए so please share this video with your family and friends यान तू पुनर्देच्छा निकलेगी तुझ पाए ಮುಲ್ತುಲ ಮೈಕಲ್ ಜಾಕ್ಸನ್ಗೆ ಈ ಪುರ ತೂತನ ಒಂದು ಯಾನೇ ತೂತು ಜೀವಲ್ತು ತೂಪ ಮೈಕಲ್ ಜಾಕ್ಸನ್ ಆತ್ ಬೆಂಡ್ ಆಗ್ತದೆ ಸ್ಟ್ರಾಂಗ್ ಬಾಲೆ ದುಂಬುದಕ್ಕಲು ಅವೊಂಜಿ ನೀಲ ಬೆಂಡ್ ಆಗ್ತಿದ್ವಿ ಮೈಕಲ್ ಜಾಕ್ಸನ್ ಕರ್ನಾಟಕ ಅರಣ್ಯ ಇಲಾಖೆ ಕಚೇರಿ ಗಾಲ್ಫ್ ದ ಬಾಲ್ ಇತ್ತು ಎಗ್ಸ್ ತುಲ ಗಾಲ್ಫ್ ಬಾಲ್ಸ್ ಅಲ್ಲ ಎಕ್ಸ್ ಆಗ್ತದೆ ಹಳ್ಳಿ ಮನೆ ಕೋರಿತುಲ ರಡ್ಡ್ ಟಿಕೆಟ್ ಇಲ್ಲ ಆಡಿನ ಮರಿಗಳು ಅಲಬಾಲೆ 6 months ಯಾನಿಕ್ ಬುಕ್ಕ ಪನ್ಪೆ ಫಿಕ್ಸ್ ದ ಬಾಕ್ಸ್ ಅವು ಏನಾಡ್ದು ಹೆಚ್ಚ ಡ್ಯಾಡಿ ಹಿಡ್ಕೊಂಡು ಗೊತ್ತು ಹೌದಾ ಅದಾಗೆ ಡಿಯರ್ ಮುಡಿಗೆ ಮುಡಿ ಉಂದಾದ ಪೀಕದನಿ ಹಿಂಗಾನಿ ಇಟ್ಟು ಪೀಕದನಿ ಅಂತ ಬರ್ತೀರಿ ಮುಡಿ ಕಟ್ಟರೆ ಯೂಸ್ ಮಾಡ್ತಾರೆ ಮಜ್ಜಿಗೆ ಅಂತ ಕತ್ತಿದಲ್ಲ ಶೇಪ್ ಕೊಡ್ತೀರಿ ನೋಟಿಸ್ ಈ ಸಲ ಮಸ್ತ್ ಖುಷಿ ಕೊರ್ನಂಚಿನ ವಿಷಯ ಕರಾವಳಿ ಉತ್ಸವ ಪಂಡ ಉಂದುವೆ ದಿಸ್ ಇಸ್ ಮೈ ಫೇವ್ರೆಟ್ ಸ್ವೀಟ್ ಅವೆ ಕುನಾಫಾ ಅಂದು ನೆತ್ತಪುದರ್ ಆ್ಯಕ್ಚುಲಿ ಇಂಕ್ ಬಕ್ಲಾವಾದಕ್ಕಲ್ನ ಕುನಾಫಾ ಮಸ್ತ್
ಇಷ್ಟ ಇಂಕ ಬೇತೆ ಓಲ್ಡ್ ಟ್ರೈ ಮಲ್ತುಂಡಲ್ಲ ಐತ ಟೇಸ್ಟಿಗೆ ಮ್ಯಾಚ್ ಆವೊಂದಿತ್ತುಜಿ ಬಟ್ ಈ ಸಲ ಖುಷಿತ ವಿಷಯ ಕುನಾಫಾ ಕಾರ್ನರ್ಡು ಟ್ರೈ ಮಲ್ತೆ ಕುನಾಫಾ ಏತು ಶೋಕ್ ಇತ್ತುನ್ ಪಂಡ ಯು ಶುಡ್ ಟ್ರೈ ದಿಸ್ ಇಡೆ ಬತ್ತಂಡ ಯಾನ್ ತಿನ್ನಿ ಚೀಸ್ ಕುನಾಫಾ ಎನ್ನ ಫೇವ್ರೇಟೇ ಅವು ಬೇತೆ ಓಲ ಎಂಕ್ ಟ್ರೈ ಮಲ್ಪರೆಗ್ಲ ಇಜ್ಜಿ ಹಿಂಗೆ ಮಸ್ತ್ ಇಷ್ಟ ಅಂಡು ದ ಟೇಸ್ಟ್ ವಾಸ್ ಆಸಮ್ ಆದಿತ್ತು ನಿಕುಲಿಡೆ ಬತ್ತಂಡ ಕುನಾಫಾ ಕಾರ್ನರ್ದು ಚೀಸ್ ಕುನಾಫಾ ಟ್ರೈ ಮಲ್ಪಲೆ ಬೇತೆಲ್ಲ ಉಂಡು ಒಂಜಿ ಚೀಸ್ ಕುನಾಫಾಗ 300 rupees ಒಂಚೂರು ಕಾಸ್ಟ್ಲಿ ಅಂತ ಫೀಲ್ ಆವು ಬಟ್ ಯು ವಿಲ್ ಲವ್ ಇಟ್ ಅವೇ ಟ್ರೈ ಮಲ್ಪಲೆ ಅರ್ದಿರಲ್ಲ Oh, sorry. Chimney. ಅವಳ ಚಿಮ್ನಿ Oh. Chimney ಒಂದು. ಅಲಮೂಲು. This? ಐ ಹ್ಯಾವ್ ದಟ್ ಚಿಮ್ನಿ ಬಾಟಲ್ ಹಿಟ್ಟು ಬೀಸುವ ಯಂತ್ರ. What is this? ಅವು ತುಪ್ಪೆ. ಪಂಡ? ಪಲ್ಲೆ ತುಪ್ಪ. ಐಕ್ ತುಳುಕೊಂಜಿ ಬೇತೆ ತನ್ನ ಪೂರ ಸಾಮಾನ್ ದೀಪಿನ ಅಂಬಿಡ್ ಮಲ್ದಿನನ? ಅತ್ತು ಅವು ಅಮ್ಮಿ ಪೂಜು ಹಾಳಾರ ಬಂದೆ ಮಸಾಲ ಪದಾರ್ಥ ಅಲ್ಲಿ ತೊಲಾಯ್ತು ವರೆ ಆಸೆ ಎಕ್ಕದೆತ್ತು ಸೇಮ ಜಡ್ಲೆ ಬಂತ ಅವು ಗೊತ್ತು ನಾನು ತುತ್ತೆ ಆ ನೀರು ತೊಚ್ಪಾದರ ಅವಳು ಫೋರಮ್ ಅವಳು ರೇಡಿಯೋ ಅವಳುಂಡು ಹಾಂ ಗ್ಯಾಸ್ ಲೈಟ್ ಇಚ್ಚಿ ಕಳಸೆ ಇಡ್ಲಿ ಪಾತ್ರೆ ದುಂಬುದನೆ ಶೋಕು ಈ ಚಿಮ್ನಿ ಅವು ತೂದ್ದೇನ್ ಶರಕಾಲ ಬಾಲೆ ಒಂದು ಪೂರ ತೂದ್ದೇನ್ ಏರ್ನ ಎರಡಂಡಲ ಇಂಚಿನ ಐಟಮ್ ಇತ್ತು ದಕ್ಕುನ ಎರಡಂಡಲ ಇಂಚಿನ ಐಟಮ್ ಇತ್ತಂಡ ದಕ್ಕು ನಕುಲು ಇತ್ತಂಡ ಮೇರೆಗೆ ಫೋನ್ ಮನ್ಪೊಡ್ಗೆ ಮೇರ್ದೆತ್ತೊಂದು ಮೇರೆಗೆ ದೆತ್ತೊಂಜಿ ಕಲೆಕ್ಷನ್ ಕಲೆಕ್ಷನ್ ಮನ್ಪರ್ ಹಂಗ ಬಂದಿಲ್ಲ ಸೀದಾ ಓ ಹಾಂ ಟೇಪ್ ಪಾಡ್ದಿ ಲೆಕ್ಕ ಉಂಡಾಯ್ತು ಕೆಬಿ ಓ ಬತ್ತ ಡಿಯರ್ ಆಮೇಲೆ ನಾನು ಮುಟ್ಟಿನ ಅಯ್ಯೋ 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 ಪೇಪರ್ ಪೂರ ಪರ್ಚ್ ಮಾಡ್ದೇನೆ ಪೋಕ್ರಿ ಡಿಯರ್ ಬೋಲ್ತುಲೆ ಖುಷಿನು ಲುಕ್ ಹಿಯರ್ ಲ್ಯಾಬ್ ಪೋಕ್ರಿ ಸೇಮ್ ಪೋಕ್ರಿ ಅಯ್ಯೋ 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 ವಿಚ್ ಇಸ್ ದಿಸ್ ಅಯ್ಯೋ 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 ಹೊರಗೆ ಕೊರ್ಲೆ ಮಾರ ಇರ ಪತ್ತೊಂದು तू लगे हो लाग्यो रे ಆಪುಜಿ ಆಂಡನೆ लाग्यो ನಮ್ಮ ಜೋರಿಲ್ಲ ಇಲ್ಲ ಪೋಯಿ ಅಂದ ಪೋಯಿ ಇಲ್ಲ ಖುಷಿ ಆಯ್ತು ತೊಟ್ಟು ಬುಲಿ ಅಲ್ಲಲ್ಲ ಕ್ಯೂಟಿ ಪಾಯಿ ಓರ ಪತ್ತು ಬಲ್ಲೆ ಓರ ಮುಟ್ಟುವವೇನು లాగినావు పుచ్చోండి ముల్ప అవుజే ఇది లైక్ రాలేదు గాజులు which one ನಮ್ಮ ಪಿರಗುತ್ತ ನೀನು ತೂವರೆ ಅಯ್ಯೋ ತೂಲೆ ಆಯ್ತು ಪಾಪ ಈ ಕೇರಳ ಬೋರ್ಡ್ ಪತ್ತಾರೆ ಅಯ್ಯೋ ಪೇಪರ್ ಬೋರ್ಡ್ ಅಂದೆ ಬಾರ್ದು ತೂಲೆಗೆ ವಿಚಾರ ಬಲ್ಲಿ ಅಯ್ಯೋ ಅಯ್ಯೋ ಅವು ಚಿಂತೆ ಇಲ್ಲದವನಿಗೆ ಸಂತೆಯಲ್ಲಿ ನಿದ್ದೆ ಕರಾವಳಿ ಉತ್ಸವದ ಪಿದಾಡ್ಯ ಉತ್ಸವದ ಪಿದಾಯಿ ತೂದು ಯಾನೆನ್ನಿಯೇ ಓ ಮೈ ಗಾಡ್ ಲೈಕ್ ಫುಲ್ ರಶ್ ಕಾರ್ದಿಯರೆಲ್ಲ ಜಾಗ ಒಪ್ಪಂದು ದಂಬೆ ಕಟ್ಟು ಒಂದು ಬಟ್
ಎಂಟರ್ ಆಯ್ಬೊಕ್ಕ ಗೊತ್ತಾಯ್ನಿ ಮಸ್ತ್ ಸ್ಪೇಷಿಯಸ್ ಆದಿತ್ತು ಬ್ರೀದಿಂಗ್ ಸ್ಪೇಸ್ ಮಾತಾ ಇತ್ತು ಖುಷಿ ಆ್ಯಂಡ್ ಈತು ವರ್ಷ ಇಡ್ತಿಲ್ಲ ಎಂಕ್ ಈ ವರ್ಷದ ಕರಾವಳಿ ಉತ್ಸವ ಮಸ್ತ್ ಇಷ್ಟ ಆ್ಯಂಡ್ ನನ್ನೆಲ್ಲ ಇಲ್ಲಾಡ್ಕೊಂಡಿದ್ದೇಡ ಪ್ಲೀಸ್ ಬೇಗ ಪೋಲೆಯವರ ಬೊಕ್ಕ ಈ ವಿಡಿಯೋ ಇಷ್ಟ ಆ್ಯಂಡ್ ನಿಕ್ಕುಲು ಎಂಜಾಯ್ ಮಲ್ತರಂದನ್ವೆ ಕರಾವಳಿ ಉತ್ಸವಗೆ ಪೋಯಿನಂಚಿನ ಸೈಡ್ ಬಲ ಕರಾವಳಿ ಉತ್ಸವಗೆ ಪೋಯಿನಂಚಿ ಇಂಬ ಎಂಡ್ ಮಲ್ಪರೆ ಕರಾವಳಿ ಉತ್ಸವಗೆ ಪೋಯಿನಂಚಿನ ಎಕ್ಸ್ಪೀರಿಯನ್ಸ್ ಆಂಡ್ ಒಂದನ್ವೆ ಯಾನ್ ತೂಪುನೆ ದೆಚ್ಚ ಇನ್ನ ಮಂಡೆ ವೀಡಿಯೋ ಮಂತದ್ದು ನಿಕಲ್ನೊಟ್ಟು ಶೇರ್ ಮಲ್ಪೋಡು ಅವು ಒಂದು ಮಲ್ತದೆ ಆ ಬೇಲೇನು ಸೊ ಈ ವಿಡಿಯೋ ದಯ ಮಲ್ತದ್ದು ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಶೇರ್ ಮಲ್ಪುಲೆ ಬಗ್ಗೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಚಾನಲ್ ಪಿರಾ ಅವ್ರದ್ದು ಲೈಟ್ ಫೋಕಸ್ ಆವೊಂದುಂಡು ಯಾನ್ ತೋಜ ನಿಕಲಿಗೆ ಅಡ್ಜಸ್ಟ್ ಮಲ್ತೊನ್ಲೆ ಸೈಡ್ ಬಲ ಬಲೆ ಸೊ ಆತೆ ಇನ್ನಿತ ವಿಡಿಯೋ ದಟ್ಸ್ ಆಲ್ ಪಿರತಿಕ್ಕು ಆಯ್ನಾತ್ ಬೇಗ ಬಕ್ಕೊಂಜಿ ಪೊಸದ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಬಾಯ್